साधिके शरण्ये त्र्यंबके देवी नारायणी नमस्तुते. ಶ್ರೀ ಕ್ಷೇತ್ರ ಜಾಲಪಾಡಿ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಸಾನ್ನಿಧ್ಯಡ್ ನಮವುಲ್ಲ. ವಿಶೇಷವಾದ ನವರಾತ್ರಿದ ಈ ಒಂಜಿ ಭಕ್ತಿಮಯವಾಯಿನಂಚಿತ್ತಿನ ಉಚ್ಚಯಡ್ ನಮ್ಮ ಮಾತಾ ಶ್ರದ್ಧಾ ಭಕ್ತಿಡ್ ದೇವಿಗೆ ವಿಶೇಷವಾದ ವರ್ಮದಿನತ ಸೇವೆಯನ್ನು ಕೊರ್ಪುನಂಚಿತ್ತಿನ ಒಂಜಿ ಶುಭ ಗಳಿಗೆ ಆ ಗಳಿಗೆಡು ಬತ್ತಿ ಸೇರುವಂಚಿತ್ತಿನ ಮಾತ ಅಪ್ಪೆನ ಭಕ್ತರೇನು ಈ ಒಂಜಿ ಸಂಗೀತ ಕಾರ್ಯಕ್ರಮಗೂ ಬರೀ ವಿಶೇಷವಾದ ನಿಕ್ಲೇನು ಎದುಕೊಂದುಲ್ಲ. ಶಂಕರಾಚಾರ್ಯರು ಸೌಂದರ್ಯ ಲಹರಿ ಪನ್ಪುನಂಚಿತ್ತಿನ ಒಂಜಿ ಗ್ರಂಥೋಡು ಈ ಸಂಗೀತ ರಸಿಕೆ ಪನ್ಪುನಂಚಿತ್ತಿನ ಉಲ್ಲೇಖ ಮಲ್ದಿರು. ಒಟ್ಟುಗು ಕವಿರತ್ನ ಕಾಳಿದಾಸರ್ಲ ಆ ದೇವಿನ ಸಂಗೀತ ರಸಿಕೆಯಿಂದಲೇ ಎತ್ತಿನಿದೆ. ಯಾಕೆಂಡ ನಾದ ಇಜ್ಜಿಡ ಅಲ್ಪ ಆ ದೇವಿನ ಒಂಜಿ ಸಾನ್ನಿಧ್ಯ ಇಪ್ಪುಜಿಗೆ ಪನ್ಪುನಂಚಿತ್ತಿನ ಇತಿಹಾಸದ ಒಂಜಿ ನಂಬೋಳಿಗೆ ಅಂಚದಪ್ಪನ ಆ ಶಕ್ತಿನ ನಮ್ಮ ಒಲಿಪೋಡು ಪಂದಂಡ ಐಕ ನಾದ ಬೋಡು ನಾದ ಇಜ್ಜಿಡ ಆ ದೇವಿನ ಸಾನ್ನಿಧ್ಯ ಇಪ್ಪುಜಿ ಆ ನಾದನ ಬೇತೆ ನಮ್ಮ ರೀತಿ ಇಡ್ತು ಓಲಿ ಅವು ಗಾಯನದ ಮುಖಾಂತರ ದಿಪ್ಪು ಅಥವಾ ಕೊಳಲು ವಾದನದ ಮುಖಾಂತರ ದಿಪ್ಪು, ತಬಲದ ಮುಖಾಂತರ ದಿಪ್ಪು ಅಥವಾ ಹಾರ್ಮೋನಿಯಂದ ಮುಖಾಂತರ ದಿಪ್ಪು ನೆಟ್ಟು ಬರ್ಪುಣಂಚಿತ್ತಿನ ಮಾತ ಅವನಿಗೆ ಸಪ್ತಸ್ವರಗಳು ಅದೊಂಡ ಪೂರ ನಾದ ಅಂತ ಅಂತೀರು. ಅಂಚೆ ಪುನಗ ಕಾರ್ಯಕ್ರಮನ ಶುರು ಮಂತೊಂದಿಲ್ಲ ಅಪ್ಪೆ ದುರ್ಗಾ ಪರಮೇಶ್ವರಿನ ದುಂಬುದಿ ಒಂದು ಐತ ಒಟ್ಟಿಗೂ ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪೋಣ ಗಣಪತಿನ ಒಂಜಿ ಪ್ರಾರ್ಥನೆ ಮಲ್ಪೊಡಿಗೆ ನಿರ್ವಿಘ್ನವಾದ ಕಾರ್ಯಕ್ರಮ ದುಂಬರಿ ಪೊಡು ಬನ್ಪುಣ ಅಂಚಿತ್ತಿನ ಸಂಕಲ್ಪ ಮಂತೊಂದು ಕಾರ್ಯಕ್ರಮ ಶುರು ಮಂತೊಂದಿಲ್ಲ. ಆದಿಯೊಳು ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜ್ಯವ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ, ಮೊದಲೊಂದಿಪೆ ನಿನಗೆ ಗಣನಾಥ. ಮೊದಲೊಂದಿಪೆ ನಿನಗೆ ಗಣನಾಥ ದೇವ, ಒಂದಿಪೆ ನಿನಗೆ ಗಣನಾಥ. ಮೊದಲೊಂದಿಪೆ ನಿನಗೆ ಗಣನಾಥ, ಒಂದಿಪೆ ನಿನಗೆ ಗಣನಾಥ. ಬಂದ ವಿಘ್ನಗಳ ಕಳೆ ಗಣನಾಥ, ಬಂದ ವಿಘ್ನಗಳ ಕಳೆ ಗಣನಾಥ, ಬಂದ ವಿಘ್ನಗಳ ಕಳೆ ಗಣನಾಥ. ಒಂದಿಪೆ ನಿನಗೆ ಗಣನಾಥ, ಮೊದಲೊಂದಿಪೆ ನಿನಗೆ ಗಣನಾಥ, ಒಂದಿಪೆ ನಿನಗೆ ಗಣನಾಥ.
ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜ್ಯವ ಗಣನಾಥ ಮೊದಲೊಂದಿ ಪೆಳಿನಗೆ ಗಣನಾಥ ಮೊದಲೊಂದಿ ಪೆಳಿನಗೆ ಗಣನಾಥ ಆದಿಯೊಳು ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜ್ಯವ ಗಣನಾಥ ಸಾಧಿಸಿದ ರಾಜ್ಯ ಗಣನಾಥ ಒಂದೇ ಪೆನಿನಗೆ ಗಣನಾಥ ಮೊದಲೊಂದೇ ಪೆನಿನಗೆ ಗಣನಾಥ ಒಂದೇ ಪೆನಿನಗೆ ಗಣನಾಥ ರಾವಣನು ಮದದಿಂದ ನಿನ್ನ ಪೂಜಿಸದೆ ಸಂದರಣದಲ್ಲಿ ದೇವ ಗಣನಾಥ ಮೊದಲೊಂದಿ ಪೆನಿನಗೆ ಗಣನಾಥ ಹಿಂದೆ ರಾವಣನು ಮದದಿಂದ ನಿನ್ನ ಪೂಜಿಸದೆ ಸಂದರಣದಲ್ಲಿ ದೇವ ಗಣನಾಥ ಸಂದರಣದಲ್ಲಿ ಗಣನಾಥ ಒಂದೇ ಪೆನಿನಗೆ ಗಣನಾಥ ಮೊದಲೊಂದೇ ಪೆನಿನಗೆ ಗಣನಾಥ ಒಂದೇ ಪೆನಿನಗೆ ಗಣನಾಥ ಮಂಗಳ ಮೂರುತಿ ಗುರು ರಂಗವಿಠಲನ ಪಾದ ಹಿಂಗದೆ ಬಜಿಪೆ ದೇವ ಗಣನಾಥ ಮೊದಲೊಂದಿ ಪೆನಿನಗೆ ಗಣನಾಥ ಮೊದಲೊಂದಿ ಪೆನಿನಗೆ ಗಣನಾಥ ಮಂಗಳ ಮೂರುತಿ ಗುರು ರಂಗವಿಠಲನ ಪಾದ ಹಿಂಗದೆ ಬಜಿಪೆ ದೇವ ಗಣನಾಥ ಹಿಂಗದೆ ಬಜಿಪೆ ಗಣನಾಥ ಒಂದೇ ಪೆನಿನಗೆ ಗಣನಾಥ ಮೊದಲೊಂದೇ ಪೆನಿನಗೆ ಗಣನಾಥ ಒಂದೇ ಪೆನಿನಗೆ ಗಣನಾಥ ವಕ್ರತುಂಡಾಯ ಮಹಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ವಕ್ರತುಂಡಾಯ ಮಹಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ವಕ್ರತುಂಡಾಯ ಮಹಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ
ದೇವಿನ ಮೂಲ ರೂಪ ಓಕೆಂಡ ಪಾರ್ವತಿ ಅಂಚಿನ ಅಪ್ಪೆ ಪಾರ್ವತಿನ ಕೈಪತ್ತಿನ ಏರ್ಕೆಂಡ ಅವು ಸಾಕ್ಷಾತ್ ಶಿವೆ ದೇವಿಲ ಶಿವೆಲ ಒಂಜೈನ ಅರ್ಧನಾರಿ ಈಶ್ವರಿ ರೂಮನ ರೂಪೊಂದು ಮತುಪ ಈ ಕ್ಷೇತ್ರಗಳ ವಿಶೇಷವಾದ ದೇವಿನ ಒಟ್ಟಿಗೂ ಶಿವೆನ ಒಟ್ಟಿಗೂ ದೇವಿ ಪನ್ಪುಣಂಚಿತ್ತಿನ ಶಿವಶಕ್ತಿ ನಮ್ಮ ರೂಪನಿ ತಲಪಾಡಿದ ಮನ್ನಡು ನಮ್ಮ ತೋಂದು ಲಂಚತ ಪುನಗ ಅಪ್ಪೆನ ಒಟ್ಟಿಗೂ ಶಿವನ ನಮ್ಮ ಸುಗಿಪೊಡ ಪುಂಡ ಅಪಗ ಪರಿಪೂರ್ಣ ಪದಿನಾಜಿ ಕಳೆಜಿಂಜಿದು ಸಾನ್ನಿಧ್ಯಡು ಶಕ್ತಿ ಕೊನೆಯವರು ಮನ್ಪುಣಂಚಿತ್ತಿನ ವಿಶೇಷವಾದಂಚಿತ್ತಿನ ಒಂಜಿ ನಂಬಿಕೆ ದೊಟ್ಟುಗು ಕಾರ್ಯಕ್ರಮನ ಶುರು ಮಂತೊಂದುಲ್ಲ ನವರಾತ್ರಿದ ಮೂಜನೆ ದಿನ ಚಂದ್ರಘಂಟ ಅಪ್ಪೆನ ಸುಗಿಪುನಂಚಿತ್ತಿನ ಒಂಜಿ ಪರ್ವಕಾಲ ಆ ಪರ್ವಕಾಲಡು ದೇವಿನ ಒಟ್ಟಿಗೂ ಶಿವನ ಒಂಜಿ ನಮ್ಮ ಓಂ ನಮಃ ಶಿವಾಯ ಪನ್ಪುನಂಚಿತ್ತಿನ ಒಂಜಿ ಪುರ್ಲುದ ಹಿಂದೋಳ ರಾಗದ ಪದೊಟ್ಟುಟುಗು ಶುರು ಮಲ್ಪುಗ ಕುಲ್ದಿನ ಕಲ ನಿಕಲು ಪುರ್ಲುಡು ಪದ್ಯ ಪೋಂದಿಪ್ಪುಂಡು ಐತ ಒಟ್ಟುಗು ನಿಕಲು ಕೈತಾಟಿ ಕೊರಳಿ ಇಂಚ ತಬಲದ ಒಂಜಿ ನಾದ ಉಂಡ ನಾದకు ತಕ್ಕ ನಿಕಲ್ನ ಭಕ್ತಿಮಯವೈನಂಚಿತನ ಕೈತಾಟಿದ ಒಟ್ಟುಗು ಇನ್ನಿತ ಈ ಒಂಜಿ ಸಂಗೀತ ಕಾರ್ಯಕ್ರಮ ಪುರ್ಲುಡು ಪೋಡು ಕೈತಾಟಿದೊಟ್ಟುಗು ನಿಕಲ್ನ ಆರೋಗ್ಯ ವೃದ್ಧಿ ಆಪುಂಡು ಮಾತಲ ಹೆಡ್ಡೆಡ ಆಪುಂಡು ಮನ್ಪುನಂಚಿತ್ತಿನ ಒಂಜಿ ಪಾತೆರ ಪರಂದು ಕಾರ್ಯಕ್ರಮ ಶುರು ಮಂತೊಂದುಲ್ಲೆ गंगाधरा शिव गंगाधरा हर हर भोले नमः शिवाय गंगाधरा शिव गंगाधरा हर हर भोले नमः शिवाय शिवाय ओम नमः शिवाय हर हर भोले नमः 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 शिवाय गंगाधरा शिव गंगाधरा हर हर भोले नमः शिवाय गंगाधरा शिव गंगाधरा हर हर भोले नमः शिवाय ओम नमः शिवाय हर हर भोले नमः शिवाय
रामेश्वरा शिवो रामेश्वरा हर हर भोले नमः शिवाय रामेश्वरा शिवो रामेश्वरा हर हर भोले नमः शिवाय ओम नमः शिवाय हर हर भोले नमः शिवाय ओम नमः शिवाय हर हर भोले नमः शिवाय जटाधरा शिवो जटाधरा हर हर भोले नमः शिवाय जटाधरा शिव जटाधरा हर हर भोले नमः शिवाय ओम नमः शिवाय हर हर भोले नमः शिवाय ओम नमः शिवाय हर हर भोले नमः शिवाय शिव विश्वेश्वरा विश्वेश्वरा शिव विश्वेश्वरा हर हर भोले नमः शिवाय विश्वेश्वरा शिव विश्वेश्वरा हर हर भोले नमः शिवाय ओम नमः शिवाय हर हर भोले नमः शिवाय ओम नमः शिवाय हर हर भोले नमः शिवाय गंगाधरा शिव गंगाधरा हर हर भोले नमः शिवाय गंगाधरा शिव गंगाधरा हर हर भोले नमः शिवाय ओम नमः शिवाय हर हर भोले नमः शिवाय ओम नमः शिवाय हर हर भोले नमः शिवाय
ತಿರುಪತಿ ದೇವರಿಗೆ ಭಾರಿ ವಿಶೇಷವಾದ ದಿನ ಸ್ಥಾನಮಾನ. ನಮ್ಮ ಕುಟುಂಬದ ತಲೆಮುಡಿ ಪಾದಿಪ್ಪು ಅತಂಡ ಸರ್ವ ದೋಷ ಇತ್ತನಲ ಅವು ತಿರುಪತಿಡ ಪರಿಹಾರ ಬಂದ್ಬಿಡಂಚಿತ್ತಿನ ಪಾತೆರುಂಡು. ಭೃಗುಮುನಿ ಶ್ರೀಹರಿನ ತಿಗಲಿಗೆ ಕಾರದಿನಗ ಲಕ್ಷ್ಮಿಗೆ ತಡೆಯಂದಿನ ಪಿಸಿರು ಬರ್ಪುಂಡು. ಆ ಪಿಸಿಡ್ದವರ ಲಕ್ಷ್ಮೀ ದೇವಿಯರು ಭೂಲೋಕಕ್ಕೆ ಜತ್ತು ಬರ್ಪೇರು. ಭೂಲೋಕಕ್ಕೆ ಜತ್ತು ಬರ್ಪಣಂಚಿತ್ತಿನ ಪೊರ್ತುಡು ಲಕ್ಷ್ಮೀ ದೇವಿಯರು ಒಟ್ಟುಗೆ ಇಜ್ಜರತ ಮನ್ಪಣಂಚಿತ್ತಿನ ಬೇನೆಡು ಶೇಷನ ಸುಪ್ಪತ್ತಿಗೆ ಗಾಲಿಯಾಪುಂಡು. ಅವೆಡ್ದವರ ಸಾಕ್ಷಾತ್ ಶ್ರೀಹರಿ ಶ್ರೀನಿವಾಸ ಪನ್ಪುನ ಕುದರಣ ಧಾರಣೆ ಮಂತೊಂದು ಭೂಲೋಕ ಜತದ ಬರ್ಪೇರು. ಅಲ್ಪ ಬಕ ಪದ್ಮಾವತಿ ಶ್ರೀನಿವಾಸ ಯಾದು ತಿರುಪತಿದ ಮಣ್ಣಡು ನಿಲಯ ಪೇರು ಅಂಚದು ಪುನಗ ಆ ತಿರುಪತಿ ಮನ್ಪುನ ಕ್ಷೇತ್ರ ಸೃಷ್ಟಿಯಾಪುಡು. ಜಗತ್ತದ ಅನೇಕ ಭಕ್ತರು ಆ ಶ್ರೀನಿವಾಸನ ದರ್ಶನ ಮಲ್ಪರೆ ಕೋಡಿಕಾರ್ಡು ಅಂತೀರು. ಅಂಚದುಪನಗ ಇತ್ತ ಸಂದರ್ಭಡು ನವರಾತ್ರಿದ ಐವಂಜಿ ಉಚ್ಚೇದ ಪೊರ್ತುಗು ಆ ಶ್ರೀಹರಿಲ್ನ ನಮ್ಮ ಸ್ತುತಿ ಮಲ್ಪಡು. ದೇವಿನ ಮಾತರೂಪಲ ಒಂಜಿ ಇಕ್ ದೇವರೊಬ್ಬ ನಾಮ ಹಲವು ಬಲ್ನಕನೆ ಲಕ್ಷ್ಮಿಯೇ ಪಾರ್ವತಿ, ಪಾರ್ವತಿಯೇ ಲಕ್ಷ್ಮಿ, ಮಾತಲ ದೇವಿ ಸ್ವರೂಪನೇ ಅಂಚದುಪನಗ ಶ್ರೀಲಕ್ಷ್ಮಿನ ಕೈಪತ್ತಿನಾರು ಶ್ರೀಹರಿ ಅರ್ನ ಪೊರ್ಲುದ ಭಕ್ತಿಗೀತೆನು ನಿಮ್ಮೊಟ್ಟಿಗೂ ಇತ್ತ ಪರಂದೊಳ್ಳೇರು. ಕಾವ್ಯಶ್ರೀ ಗಡಿಯಾರ ಬಾರಿ ಪೊರ್ಲುದ ಗಾಯಕಿ. ಅನೇಕ ಭಕ್ತಿಗೀತೆಯ ಕಾರ್ಯಕ್ರಮ ಕೊರ್ನಾರು ಅಂಚಿನಿ ಅನೇಕ ಭಕ್ತಿಮಯವಾದ ಚಿತ್ತಿನ ಆಲ್ಬಮ್ ಸಾಂಗ್ಡು ಸ್ವರ ದಾನಮಂತಿನ ಚಿತ್ತಿನ ಅದ್ಭುತವಾದ ಚಿತ್ತಿನ ಗಾಯಕಿ ಕಾವ್ಯಶ್ರೀ ಗಡಿಯಾರ ನಿಕ್ಲ ದುಂಬಗು ಶ್ರೀಹರಿನ ಪೊರ್ಲುದ ಒಂಜಿ ಪಾದ್ಯ ಪನೊಂದಲು.
ಸನಾತನ ಧರ್ಮ ಭಾರಿ ಶೋಕುಡು ಪನ್ಪುನು ದೇವೇರು ಪನ್ಪುನು ನಿರ್ಗುಣ ನಿಗಮಯ ಅಂಡ ದಾಯಗ ಮೂರ್ತಿ ಸ್ಥಾಪನೆ ಮಲ್ತೇರು ಬಂದಾಂಡ ನಂಗೆ ಒಂಜಿ ಧ್ಯಾನ ಮಲ್ಪೋಡು ಬಂದಾಂಡ ಏಕಾಗ್ರತೆ ನಂಗೆ ತಿಕ್ಕೋಡು ಬಂದಾಂಡು ನಂಗೆ ಮೂರ್ತಿ ಸ್ಥಾಪನೆ ಅಂಡು ಈ ಪ್ರಕೃತಿದ ಗುಣ ಇಂಚಕೇಂಡ ಐಕೆ ಪನ್ಪುಣೆ ಪ್ರಕೃತಿನ ನಮ್ಮ ದೇವೇರನ ಮುಖಾಂತರ ದೇವೇರನ ರೂಪದ ನಮ್ಮ ಆರಾಧನೆ ಮಲ್ತಿನಿಂದು ಸನಾತನ ಧರ್ಮ ಪನ್ಪುಣು ಪ್ರಕೃತಿನ ನಮ್ಮ ದೇವೇರನ ರೂಪದ ನಮ್ಮ ತೂಪುಣಿ ದಯಕೆಂಡ ಈ ಪ್ರಕೃತಿಡು ನಂಗೆ ಇಂಚಿನ ಪೂರ ಬೋಡ ಅವಿನ ಪ್ರಾರ್ಥನೆ ಮಂತನಾಂಡ ಪ್ರಕೃತಿ ನಂಗೆ ಗೊರ್ಪುಣಿಗೆ ಪ್ರಕೃತಿಗೆ ಬೇನೆ ಮಲ್ಪೆರ ಬಲ್ಲಿ ಪ್ರಕೃತಿ ಉಪನಂಚಿತ್ತಿನ ಮಾತ ಜೀವಿಲೆಗ್ಲ ನಂಕಲ ವಿಶೇಷವೈನಂಚಿತ್ತಿನ ಸಂಬಂಧ ಉಂಡು ಪನ್ಪುನಂಚಿತ್ತಿನ ಪಾತರ ನಂಗೆ ಶಾಸ್ತ್ರ ತೆರಿಪಾದು ಗೊರ್ಪುಂಡು ಆದಿಮಾಯೆ ಪಂಡ ಆದಿ ಪಂಡ ಭೂಮಿ ಮಾಯೆ ಪಂಡ ಕಣ್ಣಂದು ಪನ್ಪೇರು ದೇವಿನ ನನಂಜಿ ಪುದರವು ಅಂಚಿತಿನ ಆದಿಮಾಯಿ ಕಟೀಲು ಕ್ಷೇತ್ರಡು ಭ್ರಮರಾಂಬಿಕೆಯಾದ ನಿಲಯಾತೇರು ದೇಯಿಮಾತ್ಮ ಪ್ರಸಂಗಡು ಶುಂಭ ನಿಶುಂಭೆರನ್ನು ಒದೆ ಮಲ್ಪಣಂಚಿತ್ತಿನ ಪೊರ್ತುಡು ಅರುಣಾಸುರಿ ದೆಂಗು ತಪ್ಪಾವೆ ದೆಂಗು ತಪ್ಪನಂಚಿತ್ತಿನ ಪೊರ್ತುಡು ದೇವೇಂದ್ರೆ ಅಕೀರಿಗು ಕೇನ್ವೆ ಅಪ್ಪೆ ನನಗಿರಣಿ ಅಂಕಲು ತೂಪುನಿ ಏಪ ಅಂದಕ್ಕೆ ಎನ್ನಾಗ ದುಷ್ಟೆ ಅರುಣಾಸುರಿ ತಪ್ಪಾದು ಪೋತೆ ಆ್ಯನ್ ಒದೆ ಮಲ್ಪೆರ ಬೋಡಾದು ಕಲಿಯುಗೊಟ್ಟು ಬ್ರಾಹ್ಮರಿಯಾದು ಭ್ರಮರಾಂಬಿಕೆಯಾದು ಅನ್ ಬರ್ಪೆ ಪನ್ಪುಣಂಚಿತ್ತಿನ ವಿಶೇಷವೈನಂಚಿತ್ತಿನ ವಾಗ್ದಾನನು ದೇವಿ ಕೊರ್ಪೇರು ಐತೆ ಒಂಜಿ ಪೊರ್ಲುದ ಭಕ್ತಿಗೀತೆ ನಿಕ್ಲ ತುಂಬ ಮೂಜಿಲೋ ಕೊಡೋರಿ ಆಳಂದಿತ್ತಿನ ಏದಾನವೆಂದ್ರೆ ಅರುಣೇ ಸಾರಾ ಕಣ್ಣದ ಎಡ ಸೋತುದೆನೆ ದೇವಾಲೋಕ ಬುಡಿಯೇ ಮಾತಾ ದೇವೆಲ್ಲ ಒಟ್ಟು ನಟ್ಟಿಯರು ದೇವಿ ಕರುಣೆ ಕೊರುಳೇ ದುಂಬೀರು ಪೊಡೆನೆ ಚುಚ್ಚಿ ಕೆರ್ನ ದೇವಿ ಉಂಟೆ ರತ್ತ ಮೋಲೆ ಅಮ್ಮ ದೇವಿ शिव जननी नमो महादेवी नमो नमो महादेवी नमो भ्रामरी पर शिव जननी नमो महादेवी नमो नमो महादेवी उमापति नना एडतुद परसति नमो उमादेवी उमापति नने एडतुद परसति नमो उमादेवी भ्रामरी पर शिव जननी नमो महादेवी नमो नमो महादेवी
ದೇವಿ ಮುಂದೆ ರಕ್ತ ಮೂಲೆ ನಮೋ ಭ್ರಾಮರಿ ಪರಶಿವೆ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ಸತ್ಯದ ಕಂಡೊಡು ಭಕ್ತಿದ ಬೀಜಕ್ಕೂ ಮುಕ್ತಿದ ಬುಳೆ ಕೊರುದು ಕತ್ತೇದಿತೆ ಮೇರೆ ಅತ್ತಿಡೆ ಭಕ್ತರ ದಾದಾಯ ಬೋಡುಂದು ಸತ್ಯದ ಕಂಡೊಡು ಭಕ್ತಿದ ಬೀಜಕ್ಕೂ ಮುಕ್ತಿದ ಬುಳೆ ಕೊರುದು ಕತ್ತೇದಿತೆ ಮೇರೆ ಅತ್ತಿಡೆ ಭಕ್ತರ ದಾದಾಯ ಬೋಡುಂದು ಬನ್ನಗ ಮರಪಡ ಭ್ರಾಮರಿನ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ಮಹಾದೇವಿ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ಮಹಾದೇವಿ ಉಮಾಪತಿನೇ ಎಡದ ಪರಸತಿ ನಮೋ ಉಮಾದೇವಿ ಉಮಾಪತಿನೇ ಎಡದ ಪರಸತಿ ನಮೋ ಉಮಾದೇವಿ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ಮಹಾದೇವಿ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ಮಹಾದೇವಿ ನಮೋ ಮಹಾದೇವಿ ನಮೋ ಮಹಾದೇವಿ ನಮೋ ಮಹಾದೇವಿ ಅಪ್ಪೆ ಮಹಾಕಾಳಿ ಕೊಡಚಾದ್ರಿಡು ತಾಮಸ ರೂಪುಡು ಭಕ್ಷಣ ಮಲ್ತೊಂದಿತ್ತರಿಗೆ ಒಂದು ದಿನ ಶಂಕರಾಚಾರ್ಯರು ನಟ್ಟ ನಡಿಯುದ ಪೊರ್ತುಗು ಕೊಡಚಾದ್ರಿಗೆ ಪೋಪೇರು ಪೋಪುನಂಚಿ ದಿನ ಪೊರ್ತುಡು ಅಪ್ಪೆ ಮಹಾಕಾಳಿನ ದರ್ಶನಾಪುನಂಚಿ ದಿನ ಪೊರ್ತುಡು ಶಂಕರಾಚಾರ್ಯರು ಅಪ್ಪೆಡ ಪ್ರಾರ್ಥನೆ ಮಲ್ಪೇರು ಅಪ್ಪೆ ಈರ ಭಕ್ಷಣೆಗಿತ್ತಿನಾರತ್ತು ಈರ ರಕ್ಷಣೆಗಿತ್ತಿನಾರ ಪಂಡದು ಅರಿನ ಶ್ರೀಚಕ್ರದ ಮುಖೇನ ಸಾತ್ವಿಕ ರೂಪವು ಕಂತದು ಅಪ್ಪೆ ಮಹಾಲಕ್ಷ್ಮಿ ಆ ರೂಪವು ಕಂತದು ಕೊಲ್ಲೂರುಡು ನೆಲೆ ಮಲ್ಪೇರು ಆ ಪೊರ್ತುಗು ಕವ್ವಾಸುರೆ ಹಾಂಕಾರುಡು ಮದೊಟ್ಟು ಮೆರೆಯೊಂದಿಪ್ಪೆಗೆ ಅಂಚಿತ್ತಿನ ಕವ್ವಾಸುರನು ಅಪ್ಪೆ ವದೆ ಮಲ್ಪೊಡು ಪನ್ಪುಣಂಚಿತ್ತಿನ ನಿಲೆಟ್ಟು ಒಂಜಿ ದಿನ ದೀಪೇರು ಕವ್ವಾಸುರೆ ವಿಶೇಷವಾಯಿನಂಚಿತ್ತಿನ ಬಲನು ಪಡೆಯೋಡು ಪಂಡದು ಏನನ್ನು ಏರೆಗ್ಲ ಏನ ನಾಶ ಮಲ್ಪೆರ ಸಾಧ್ಯ ಇಚ್ಚಿ ಅಂಚದುಪ್ಪನಗ ಚಿರಂಜೀವಿ ಪನ್ಪುಣಂಚಿತ್ತಿನ ಅನುಕರಣೆಯನ್ನು ಗೆತ್ತನೋಡು ಪಂಡದು ಶಿವನ ಕುರಿತಾದ ತಪಸ್ಸು ಮಲ್ಪೇರು ಶಿವನ ಕುರಿತು ಆದ ತಪಸ್ಸು ಮಲ್ಪುಣಂಚಿತ್ತಿನ ಪೊರ್ತುಡು ದೇವಿ ಆ ವಾಗ್ದೇವಿ ಶಿವೆ ಪ್ರತ್ಯಕ್ಷ ಅಪನಂಚಿತ್ತಿನ ಪೊರ್ತುಡು ಶಿವೆ ದಾದ ಬೋಡೊಂದಕ್ಕೆ ಎನ್ನಗ ಕವ್ವಾಸುರಗ ಬಾಯಿ ಬರಂದಲಕ ಮಲ್ಪೇರಿಗೆ ಆ ಪೊರ್ತುಗು ಕವ್ವಾಸುರಗ ಮುಖಾಸುರ ಪನ್ಪುಣಂಚಿತ್ತಿನ ಪುದಾರು ಬರ್ಪುಂಡು ಅವಿರ್ದು ಪಕ್ಕ ಆ ಸಾಕ್ಷಾತ್ ಅಪ್ಪೆ ದೇವಿ
ಮೂಕಾಂಬಿಕೆ ಮೂಕಾಸುರನು ವಧೆ ಮಲ್ಪೀರು ಕೊಲ್ಲೂರ್ಗೂ ಪುದರ್ ಬರಿಯರ್ಲ ಕಾರಣಿಂಚಕೆಂಡ ಕೋಲಾಮುನಿನ ಒಂಜಿ ಪುದರ್ ಅಂಚದುನ ಕೋಲಾಮುನಿ ಹಿಡ್ದವರ ಕೊಲ್ಲೂರು ಮನ್ಪುನಂಚಿತ್ತಿನ ಪುದರ್ ಬರ್ಪುಂಡು ಇತ್ತೆ ಆ ಮಹಾದೇವಿ ಶಕ್ತಿ ರೂಪಿಣಿ ಕೊಲ್ಲೂರು ಮೂಕಾಂಬಿಕೆನ ಒಂಜಿ ಪೊರ್ಲುದ ಭಕ್ತಿಗೀತೆ ನಿಕ್ಲ ತುಂಬಕ್ಕೆ ಬರೊಂದುಂಡು. ವಿಶೇಷವಾದ ಈ ನಮ್ಮ ತಲಪಾಡಿ ಕ್ಷೇತ್ರಗ್ ಕೊಲ್ಲೂರುದ ಬಾರಿ ಸಂಬಂಧ. ಕೊಲ್ಲೂರುದೇ ಈ ನಡೆಕ್ ಅಪ್ಪೆ ಬೈದೇರ ಬನ್ಪುನಂಚಿತ್ತಿನ ಉಳ್ಳೇಕ ಉಂಡು ಅಂಚ ಅದು ಪುನಗ ಆ ಕೊಲ್ಲೂರು ಮೂಕಾಂಬಿಕೆ ಆ ದುರ್ಗಾ ಪರಮೇಶ್ವರ ಅಪ್ಪೆ ನಮ್ಮ ಅನುಸಾರ ಈ ಪೊರ್ತುಗು ಪ್ರಾರ್ಥನೆ ಮಲ್ಪಗ ಒಂಜಿ ಪೊರ್ಲುದ ಭಕ್ತಿಗೀತದ ಹೊರಟು.
ಒಂಜಿ ಸಂಗೀತ ಜನಕುಲಿಗ ಬಾರಿ ಪುರ್ಲುಡು ಎತ್ತೋಡಾಂಡ ಪದ್ಯದಕ್ಲ ಒಟ್ಟುಗು ಸಹ ವಾದಕೇರ್ಲ ನಂಕ್ ಮಸ್ತ್ ಮುಖ್ಯ ಆಪೇರು ನಮ್ಮೊಟ್ಟಿಗೂ ಸಹ ವಾದಕೇರಾದು ಇನಿ ಉಳ್ಳೇರು ಪುರ್ಲುಡು ಹಾರ್ಮೋನಿಯಂ ವಾದನ ಮಲ್ತೊಂದುಲ್ಲೇರು ಧೀರಾಜ್ ಉಳ್ಳಾಲು ಅರೆಗ್ಲ ಒಂಜಿ ಪುರ್ಲು ನೈಕ್ಲ ಕೈತಾಟಿ ಕೊರ್ಲಿ ಐತ ಒಟ್ಟುಗು ಭಕ್ತಿಗೀತೆಗೆ ಬಾರಿ ವಿಶೇಷವೈನಂಚಿತ್ತಿನ ರಸದಿಂಜವನು ಕೆಂಡವು ಕೊಳಲು ವೇಣುವಾದನಡು ನಮ್ಮೊಟ್ಟುಗುಳ್ಳಿರೋ ಸಂತೋಷ್ ವಿಟ್ಲ ಅರೆಗ್ಲ ಒಂಜಿ ಜೋರಾದ ಕೈತಾಟಿ ಕೊರ್ಲಿ ನಮ್ಮ ಕ್ಷೇತ್ರದ ಬಂಗಾರು ಮನಸ್ಸು ಪನ್ಪುನಂಚಿತ್ತಿನ ಭಕ್ತಿಗೀತದ ಅದೊಂಡ ಐಕ್ ಬಾರಿ ಪುರ್ಲುಡೆ ಕೊಳಲುವಾದರ ಮಂದಿನಂಚಿತ್ತಿನ ಶ್ರೇಷ್ಠ ಕೊಳಲುವಾದಕ್ಕೆ ಅಂಚನೆ ಒಂಜಿ ಭಕ್ತಿಮಯವಾಯಿನಂಚಿತ್ತಿನ ಪದಕ್ಕೂ ಬಾರಿ ಪೊರ್ಲುಡು ನಾದ ಕೊರಡಂಡ ಇಕ ತಬಲ ಬಾರಿ ಮುಖ್ಯ ಆಪುಂಡು ಈ ಭಕ್ತಿಗೀತೆದ ನೆಟ್ಟು ಅತನ ಭಜನೆ ತಬಲ ಪನ್ಪುನವು ವಿಶೇಷವಾಯಿನಂಚಿತ್ತಿನ ವಾದನ ನಮ್ಮೊಟ್ಟಿಗೂ ತಬಲ ವಾದಕಿರಾದ ರೋಹಿತ್ ಮಂಜನಾಡಿ ಉಳ್ಳೇರು ವಿಶೇಷವಾದ ದೈವ ನರ್ತಕಿರಾಯನಂಚಿತ್ತಿನ ಆರು ತನ್ನ ಒಟ್ಟಿಗೂ ಸಂಗೀತದ ಒಂಜಿ ಜಗತ್ತಡು ಆರು ಒಂಜಿ ಸೇವೆ ಮಲ್ತೊಂದುಲ್ಲೇರು ಐತ ಒಟ್ಟಿಗೂ ಸಹ ಗಾಯಕಿಯಾದ ನಮ್ಮ ಒಟ್ಟುಗುಳ್ಳೇರು ನೆಕಡೆ ಪಂಡೆ ಬಾರಿ ಪೊರ್ಲುದ ಸ್ವರತ ಗಾಯಕಿ ಕಾವ್ಯಶ್ರೀ ಗಡಿಯಾರ ಒಂಜಾತ ಆಲ್ಬಮ್ ಸಾಂಗ್ ಪುರ ಎಡೇನೆ ಆ ಪಂತಿನಂಚಿತ್ತಿನ ಪದ್ಯ ಮಾತ ಹಿಟ್ಟಾತನು ಭಕ್ತಿಗೀತೆಗೆ ಒಂಜಾತ ಸ್ವರ ಕೊಡ್ತೇರು ಚದಪನಗ ಅರೆಗ್ಲ ಒಂಜಿ ಜೋರಾದ ಕೈತಾಟಿ ಕೊರ್ಲಿ ಮನೆ ಏನಕ್ಕೆ ಏನೊಂದಲ್ಲೇ ಕಾರ್ಯಕ್ರಮವನ್ನು ತುಂಬಿಕೊಂಡೊಂದುಲ್ಲೆ ಕಟೀಲ್ ದಪ್ಪನ ಒಂಜಿ ಪೊರ್ಲುದ ಭಕ್ತಿಗೀತೆ ದೇವಿ ಕಟಿಲೇಶ್ವರಿ ದೇವಿ ಭ್ರಾಮರಿ ವರ ಕಲ್ಯಾಣಿ ದೇವಿ ಭವಾನಿ ಭ್ರಮರಾಂಬಾ ದೇವಿ ಕಟಿಲದ ಪರಮೇಶ್ವರಿ ದೇವಿ ಕಟಿಲೇಶ್ವರಿ ಅಮ್ಮ ದೇವಿ ಕಟಿಲೇಶ್ವರಿ ದೇವಿ ಕಟಿಲದ ಪರಮೇಶ್ವರಿ ದೇವಿ ಕಟಿಲೇಶ್ವರಿ ದೇವಿ ಭ್ರಾಮರಿ ವರ ಕಲ್ಯಾಣಿ ದೇವಿ ಭ್ರಾಮರಿ ವರ ಕಲ್ಯಾಣಿ ದೇವಿ ಭವಾನಿ ಭ್ರಮರಾಂಬಾ ದೇವಿ ದೇವಿ ಕಟಿಲೇಶ್ವರಿ ದೇವಿ ಕಟಿಲದ ಪರಮೇಶ್ವರಿ ದೇವಿ ಕಟಿಲೇಶ್ವರಿ ಭ್ರಮರಾಂಬಾ ಶಾಂಭವಿ ರಾಜಾಕ್ಷಿ ಕಂಬು ಕಂದರೆ ಅಂಬುಜಾಕ್ಷಿ ಭ್ರಮರಾಂಬಾ ಶಾಂಭವಿ ರಾಜಾಕ್ಷಿ ಕಂಬು ಕಂದರೆ ಅಂಬುಜಾಕ್ಷಿ ಶಂಭುನಾಥನ ಪ್ರಿಯ ಶರ್ವಾಣಿ ಮೀನಾಕ್ಷಿ ಭಾಗ್ಯದಾಯಿನಿ ಪಂಕಜಾಕ್ಷಿ ಅಂಬುಜನೇತೆ ತಾಪಸದಾಶಿಗೆ ನಿತ್ಯ ಸುಮಂಗಳೆ ಗೌರಿ ಓಂಕಾರ ರೂಪಿಣಿ ವಿಶ್ವ ವಿನೋದಿನಿ ಮಂದ ಸ್ವರೂಪಿಣಿ ದೇವಿ ದೇವಿ ಕಟಿಲದ ಪರಮೇಶ್ವರಿ ದೇವಿ ಕಟಿಲೇಶ್ವರಿ ಅಮ್ಮ ದೇವಿ ಕಟಿಲೇಶ್ವರಿ
సోని గాళిలైరే పంచ ప్రాణలైరే దేవి ఆకాశ సోని గాళిలైరే పంచ ప్రాణలైరే దేవి ఓంకారి శంకరి ತ್ರೈಲೋಕ ವಂದಿತೆ ಪಾಲಾಕ್ಷಿ ದುರ್ಗೆ ಅನ್ನಪೂರ್ಣೆ ಶ್ವೇತಾಂಬರಿ ಶಿವಯಗಿ ನಂದಿ ಸರ್ವೇಶ್ವರಿ ಶಶಿಕಾಲೆ ಕಾಂತಿ ವಿರಾಜಿತ ಚಂದ್ರಶೇಖರ ಭ್ರಾಮರಿಯೇ ಶಿವದೇವಿ ದೇವಿ ದೇವಿ ಕಟೀಲದ ಪರಮೇಶ್ವರಿ ಕಟೀಲೇಶ್ವರಿ ಅಮ್ಮ ದೇವಿ ಕಟೀಲೇಶ್ವರಿ ದೇವಿ ಭ್ರಾಮರೀವರ ಕಲ್ಯಾಣಿ ದೇವಿ ಭ್ರಾಮರಿ ವರ ಕಲ್ಯಾಣಿ ದೇವಿ ಭವಾನಿ ಭ್ರಮರಾಂಬ ದೇವಿ ದುರ್ಗೆ ದೇವಿ ಕಟೀಲೇಶ್ವರಿ ದೇವಿ ಕಟೀಲದ ಪರಮೇಶ್ವರಿ ದೇವಿ ಕಟೀಲೇಶ್ವರಿ ದೇವಿ ಕಟೀಲೇಶ್ವರಿ ದೇವಿ ಕಟೀಲೇಶ್ವರಿ ದೇವಿ ಕಟೀಲೇಶ್ವರಿ ಕಟೀಲಪ್ಪನ ಬಾರಿ ಪೊರ್ಲುದ ಭಕ್ತಿಗೀತೆ ಎಸ್ ಪಿ ಬಾಲಸುಬ್ರಹ್ಮಣ್ಯಂ ಪಲ್ಸಿನ ಒಂಜಿ ಬಾರಿ ವಿಶೇಷವಾದ ಚಿತ್ತಿನ ಭಕ್ತಿಗೀತೆ ತುಳುನಾಡದ ಜನಮಂದಿರನ ಜೀವದ ಗಂಟಿಗೆ ಪದ್ಯ ಕಟೀಲ ತಲೊತ ಪೀಟೋಡು ಇತ್ತ ನಿಕ್ಲ ದುಂಬಗ್ ಕಾವ್ಯಶ್ರೀ ಗಡಿಯಾರ ಮೇರ್ನ ಪೊರ್ಲುದ ಸೊರಟು
ಪರಿಸರಾಂತ ತಲಪಾಡಿ ಕ್ಷೇತ್ರದಿ ಸ್ಥಿರವಾಗಿ ನೆಲೆಸಿ ಭಕ್ತರ ಸಲಹುವ ನಂಬಿದ ಭಕ್ತಗೆ ಇಂಬನು ಕರುಣಿಸುವ ಅಮ್ಮ ಶ್ರೀ ದುರ್ಗಾ ಪರಮೇಶ್ವರಿ ತಾಯಿ ಶಾರದೆ ಶಾರದೆ ವಂದಿಪೆ ನಮ್ಮ ಮುತ್ತು ಶಾರದೆ ಶರಚಂದಿರವದನೆ ಶಾರದೆ ವಂದಿಪೆ ನಮ್ಮ ಮುತ್ತು ಶಾರದೆ ಶರಚಂದಿರವದನೆ ಶಾರದೆ ವಂದಿಪೆ ನಮ್ಮ ಮುತ್ತು ಶಾರದೆ ಶರಚಂದಿರವದನೆ ಶಾರದೆ ವಂದಿಪೆ ನಮ್ಮ ಮುತ್ತು ಶಾರದೆ ಇಂದೀವರಾಕ್ಷಿ ಶತಾನಂದನ ಪ್ರಿಯ ದೇವಿ ಇಂದೀವರಾಕ್ಷಿ ಶತಾನಂದನ ಪ್ರಿಯ ದೇವಿ ಕುಂದು ನೋಡದೆ ಶ್ರುತಿ ಬಂದೆ ಜ್ಞಾನವ ನೀಡೆಯ ಕುಂದು ನೋಡದೆ ಶ್ರುತಿ ಬಂದೆ ಜ್ಞಾನವ ನೀಡೆಯ ವಂದಿಪೆ ನಮ್ಮ ಮುದ್ದು ಶಾರದೆ ಶರಚಂದಿರವದನೆ ಶಾರದೆ ವಂದಿಪೆ ನಮ್ಮ ಮುದ್ದು ಶಾರದೆ ಶಾರದೆ ವಾಸನೆ ಸುಖದಾಯಕಿ ಸುರನಾಥರಾದಿತೆ ವಿಶ್ವನಾಯಕಿ ವಾಸನೆ ಸುಖದಾಯಕಿ ಸುರನಾಥರಾದಿತೆ ವಿಶ್ವನಾಯಕಿ ಧುರಿತೆ ಶಿವ ಮಾತೆ ಸಗುಣಮಣಿ ವ್ರತೆ ಗೋಪನಿಷತ್ ಗೀತೆ ಬಗ್ಗೆ ವಿಮತೆ ಗೀತೆ ಧುರಿತೆ ಶಿವ ಮಾತೆ ಸಗುಣಮಣಿ ವ್ರತೆ ಗೋಪನಿಷತ್ ಗೀತೆ ಬಗ್ಗೆ ವಿಮತೆ ವಂದಿಪೆ ನಮ್ಮ ಶಾರದೆ ಶರಚಂದಿರವದನೆ ಶಾರದೆ ವಂದಿಪೆ ನಮ್ಮ ಮುದ್ದು ಶಾರದೆ ಶಾರದೆ ಕವಿ ಸೇವಿತೆ ನವಾಕುಲಾಲಿತೆ ಮುನಿ ವಂದಿತೆ ಕೋಕಿಲವಾಣಿ ಕವಿ ಸೇವಿತೆ ನವಾಕುಲಾಲಿತೆ ಮುನಿ ವಂದಿತೆ ತೋಗನೆಂದು ಸುವಿವೇಕ ಬುದ್ಧಿಯನಿತು ಸಾಕು ಸಜ್ಜನರನ್ನು ವಾಕು ಮನ್ನಿಸುತ್ತಾಯೆ ತೋಕನೆಂದು ಸುವಿವೇಕ ಬುದ್ಧಿಯನಿತು ಸಾಕು ಸಜ್ಜನರನ್ನು ವಾಕು ಮನ್ನಿಸುತ್ತಾಯೆ ವಂದಿಪೆ ನಮ್ಮ ಶಾರದೆ ಶರಚಂದಿರ
ವೀರವದನೆ ಶಾರದೆ ವಂದಿಪೆ ನಮ್ಮ ಮುದ್ದು ಶಾರದೆ ಶಾರದೆ. ಪಾತಕಿಗಳ ಮಾಡಿ ನಾನಿನ್ನ ಪೋತ ಜಪ ಭಜಿಸಬೋದೆ ನಾ. ಪಾತಕಿಗಳ ನಾಡಿ ನಾನಿನ್ನ ಪೋತ ಜಪ ಭಜಿಸಬೋದೆ ನಾ. ಇಲ್ಲಿ ವರಾಚಿ ಶತಾನಂದನ ಯದೇವಿ ಒಂದು ನೋಡದೆ ಶ್ರುತಿ ಬಂದೆ ಜ್ಞಾನವಲಿ ಒಂದು ನೋಡದೆ ಶ್ರುತಿ ಬಂದೆ ಜ್ಞಾನವಲಿ ವಂದಿಪೆ ನಮ್ಮ ಮುದ್ದು ಶಾರದೆ ಅಖೀರಿದ ಒಂದು ಎರಡು ಭಕ್ತಿಗೀತೆ ಉಂಡು ಐದು ಪಕ್ಕ ಕಾರ್ಯಕ್ರಮ ಮುಗಿತಲ್ಲದ ಚುಕ್ಕಿದೆಯೊಂದಲ್ಲ ಈತೆ ಶ್ರೀ ಕ್ಷೇತ್ರದ ಭಕ್ತಿಗೀತೆ ಬಂಗಾರ ಮನಸ್ಸು ಪನ್ಪನ ಭಕ್ತಿಗೀತೆ ಒಂದು ಕ್ಯಾನಿಯ ಸಾಹಿತ್ಯ ಬರೆದಿತ್ತೆ ಅಂಚನೆ ರಾಗ ಸಂಯೋಜನೆ ಮಲ್ತಿತ್ತೆ ಮೋಹನ ರಾಗಡು ಪಟ್ಲ ಸತೀಶ್ ಶೆಟ್ರ್ ಇದಕ್ಕೆ ಗಾಯನ ಮಲ್ತಿತ್ತೇರು ಬಹುಶಃ ಈ ಪದ್ಯ ಜಗತ್ ಪ್ರಸಿದ್ಧ ಆತನೀಗ ಒಲ್ಪತ್ತುನಲ್ಲ ಭಜನೆ ಕಾರ್ಯಕ್ರಮ ನಂಗೆ ಕೇಂದ್ರತಿಕ್ಕು ಅಂಚನೆ ಇದೇವರುಡ್ಲ ಈ ಪದ್ಯನ ಬಣೊಂದುಳ್ಳೇರು ಯೂಟ್ಯೂಬ್ಡು 4.5 ಲಕ್ಷ ಮುಟ್ಟ ವೀಕ್ಷಣೆ ಆತನು ಸಂತೋಷದ ವಿಷಯ ದೇವಿನ ಅನುಗ್ರಹದವರ ಇತ್ತೆ ಆ ಪದ್ಯನ ಕಾವ್ಯಶ್ರೀ ಗಡಿಯಾರ ಬಾರಿ ಪೊರುಡು ಪಣೊಂದುಳ್ಳೇರು ಐತ ಒಟ್ಟು ಗ್ಯಾಲ್ನ ಸ್ವರ ಜೋಡಣೆ ಮಂತೊಂದುಲ್ಲೆ ಬಂಗಾರು ಮನಸ್ಸುದ ಎನ್ನಮ್ಮದು ಆ ಏಳು ಲೋಕ ಶರಣಾಗಲು ಬಂಗಾರ
ಮೈಗೆದ ಪೂಕನದೆ ನಟಕೊಂಬು ಬಂಗಾರು ಮನಸ್ಸುದ ಎನ್ನಮ್ಮಗ ಆ ಏಳು ಲೋಕ ಶರಣಾತುಂಡು ಬಂಗಾರು ಮನಸ್ಸುದ ಎನ್ನಮ್ಮಗ ಆ ಏಳು ಲೋಕ ಶರಣಾತುಂಡು ಮುದ್ರೆಡು ತುಂಬೊಂದಿನ ಮೈನೆನಕೆ ನಗಮೇಯರ್ಮೇಲೆ ಮೂಕ ಬಾಲೆಗು ನಿನ್ನ ಪುಸ್ಸಾದೊಡು ಓಂಕಾರ ಪನ್ಪಾಯ ಈ ಜಾಗೇರಿ ಬಂಗಾರು ಮನಸ್ಸುದ ಎನ್ನಮ್ಮಗೆ ಆ ಏಳು ಲೋಕ ಶರಣಾತುಂಡು ಅಲಂಕಾರ ಗುಡ್ಡೆದ ಅಲಂಕಾರ ಗುಡ್ಡೆದ ಕೈವನೆಗು ಮೆಚ್ಚಿಡೆ ನೇಮ ಈ ಚಾಚಿಡು
ತಿಳಿದ ಒಂಜಿ ಪದ್ಯ ಪನ್ಪ ನಿಕ್ಲು ಕೈತಾಟಿ ಕೊರೊಳಿ ಅಪ್ಪ ಎಂಕ್ಲಿಗೆ ಒಂಜಿ ನಿಕ್ಲು ಕೊರ್ಪುನ ಅಂಚಿತ್ತ ಒಂಜಿ ಬ್ಲೆಸ್ಸಿಂಗ್ ಅವು. मनोजवं मारुततुल्यवेगं जितेन्द्रियं बुद्धिमतां वरिष्ठं आत्मजं वानरयूथमुख्यं श्रीरामदूतं शिरसा नमामि बुद्धिर्बलं यशोधैर्यं निर्भयत्वम् अरोगतम् आजाड्यं वाक्बहुं त्वज हनुमत्स्मरणात् भवेत्। जय जय हनुमान जय गुरु जय जय पवन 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 पवन पुत्र हनुमान की आंजनेय जय बल भीमा जय भक्तवर अतुलित बलराम ನಿಮ್ಮ ರಚಿತೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय राम श्री राम जय राम श्री राम जय राम श्री राम
जय राम श्री राम जय जय राम, जय राम श्री राम जय जय राम, राम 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 राम, जय श्री जय राम श्री राम, जय राम श्री राम, जय राम श्री राम, जय राम श्री राम, राम श्री राम, जय राम श्री राम, जय राम श्री राम, राम स्मरणे कोडु श्री राम जय राम, राम सेवेय कोडु श्री राम जय राम जय जय राम, ರಾಮಾಯಣದ ಕಥೆಯೋಳು ಬಂದು ಕೋಡು ಹನುಮಂತ ಗುಣವಂತ, ಹನುಮಂತ ಗುಣವಂತ ಮಾರುತಿರಾಯ ಹನುಮಂತ, ರಾಮ್ ಶ್ರೀರಾಮ್ ರಾಮ್ ಶ್ರೀರಾಮ್, ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್, ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ರಾಮ್, ರಾಮಾಯಣದ ಕಥೆಯೋಳು ಬಂದು ಕೋಡು ಹನುಮಂತ ಗುಣವಂತ, ಹನುಮಂತ ಗುಣವಂತ ಮಾರುತಿರಾಯ ದಾಸ ಕೇಶವಂತ ಮಾರುತಿ ಹನುಮ, ದಾಸ ಕೇಶವಂತ ಮಾರುತಿ ಹನುಮ, ದಾಸಗ್ರೇಸರ ಜೈ ಬಲ ಭೀಮ, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, ಆಂಜನೇಯ ಬಲ ಭೀಮ ಭಕ್ತವರ ಅತುಲಿತ ಬಲಧಾಮ, ಹನುಮಂತ ಎಂಬ ರಕ್ಷಿಸೋ ರಮ ವಿರೋಧಿಗಳನ್ನು ಶಿಕ್ಷಿಸೋ, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, ಜೈ ಜೈ ಪವನ್, ಜೈ ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಜೈ ಜೈ ಪವನ್, ಜೈ ರಾಮ್ ಶ್ರೀ ರಾಮ್, ಜೈ ರಾಮ್ ಶ್ರೀ ರಾಮ್, ಜೈ ರಾಮ್ ಶ್ರೀ ರಾಮ್, ರಾಮ್ ಶ್ರೀ ರಾಮ್, ಶ್ರೀ ರಾಮ್ ಶ್ರೀ ರಾಮ್, ಶ್ರೀ ರಾಮ್ ಶ್ರೀ ರಾಮ್, ಶ್ರೀ ರಾಮ್ ಶ್ರೀ ರಾಮ್, ಶ್ರೀ ಬಾರಿ ಪೊರುಡೆ ಕಾರ್ಯಕ್ರಮ ಬರ್ತದೆ, ಪ್ರೀತಿಡ್ ಕಡೆವರ ಮಟ್ಟ ಮಿತ್ತದು ಸಹಕಾರ ಕೊಡ್ತಾರೆ ನಿಕ್ಲೆಗ್ ಅಪ್ಪನ ಅನುಗ್ರಹ ಸಂಪೂರ್ಣ ಇಪ್ಪಾಡು ಬಂದು ಏನು ವಿಶೇಷವಾದ ಪ್ರಾರ್ಥನೆ ಮಂತೊಂದುಲ್ಲ ಅಂಚನೆ ಕಾರ್ಯಕ್ರಮಕ್ಕೆ ಅವಕಾಶ ಕೊರ ಚಿತ್ತಿನ ದೇವಸ್ಥಾನದ ಮಾತೆರೆಗಳ ಸೊನ್ನೆ ಸಂದೈತ ಮಂತೊಂದುಲ್ಲೆ ಅಂಚನೆ ಸಹ ಕಲಾವಿದರಿಗಳ ಸಹವಾದಕರಿಗಳ ವಿಶೇಷವಾದ ಸೊನ್ನೆ ಸಂದೈತ ಮಂತೊಂದುಲ್ಲೆ ಸೊಲ್ಮೆ ಆತ್ಮೀಯ ಭಕ್ತ ಮಹಾಶಯರೇ, ಬಾರಿ ಪೊರ್ಲುದ ಒಂಜಿ ಭಕ್ತಿಗಾನ ರಸಮಯವಾಯಿನಂಚಿನ ಈ ಕಾರ್ಯಕ್ರಮವನ್ನು ಈ ದೇವಿನ ಪದತಮಲಗು ಆರು ಅರ್ಪಣೆ ಮಾಡ್ತೇವೆ. ಈ ದೇವಿನ ಬಾರಿ ಮಲ್ಲ ಭಕ್ತಿ ಮನೀಶ್ ಕುರ್ತಾರ್ ಆತ ಬಲಗೊಟ್ಟು ಈ ಕಾರ್ಯಕ್ರಮ ಆತನ ಪದ ಬಾರಿ ಸಂತೋಷ. ಬೇತೆ ಬೇತೆ ಕ್ಷೇತ್ರಗಳು ಮಲ್ಲ ಮಲ್ಲ ಕಾರ್ಯಕ್ರಮ ಮಲ್ಪೇರೆ ಸಾಧ್ಯ ಆಗಲ್ಲ. ನಮ್ಮ ಕ್ಷೇತ್ರಗಳು 9 ದಿನದ ನವರಾತ್ರಿ ಎಲ್ಲ ಮಟ್ಟದ ಕಾರ್ಯಕ್ರಮ ಮಲ್ಪೇರೆ ದೇವಿನ ಅನುಗ್ರಹ ಸಾಧ್ಯ ಆಗ್ತದೆ. ಇನ್ನಿತ ಕಾರ್ಯಕ್ರಮ ನಿಜವಾದ ಪ್ರತಿಫಲ ಅಪೇಕ್ಷಿತ ಮಲ್ತಿರುತ್ತೆ. ಆರು ಭಕ್ತಿದ ಒಂದು ಸಮರ್ಪಣೆ ಈ ಕ್ಷೇತ್ರಗಳು ಮಲ್ತಿದ್ದೇವೆ. ಆರೆಲ್ಲ ಅವರ ಬಲಗದಗಳಿಗೆ ಧನ್ಯವಾದ ಮಾತ್ರ ತಂದೆ ಅಕ್ಕನ ಜೀವನಗಳು ದೇವರ ಶ್ರೇಯಸ್ಸನ್ನು ಕರುಣಿಸವಾಡು ಅಕ್ಕಲಿಗೆ ನನ್ನ ದುಂಬುಗಳ ಕಲಾಕ್ಷೇತ್ರದ ಸಾಧನೆ
ಭಾಗ್ಯನು ಆ ಭಗವತಿ ದೇವಿ ಕರುಣಿಸಾಡ್ಬಿಟ್ಟು ಕೇಳುವುದು ಅಂದಿನ ಎಲ್ಲ ಜಿಲ್ಲೆದ ಬಾರಿಮಲ್ಲ ಪುದರ್ದ ಕಲಾವಿದರೆಯನ್ನ ತಾಲಮದ್ದಲ ಕಾರ್ಯಕ್ರಮ ಅಂದಿನ ಎಲ್ಲರಿಗೆ ಶನಿವಾರ ಐತಾರ ಬೈಯಡಿ 5 ಗಂಟೆಗೆ ಸರಿಯಾಗಿ ನಮ್ಮ ಊರದ ಜೋಗಿಲಿருந்து ರಡ್ಡು ತಂಡೋರ್ದು ಯಕ್ಷಗಾನ ಕಾರ್ಯಕ್ರಮ ಆಯ್ತು ಹೊಸತ್ತೆ ಆಲ್ರೆಡಿ ಇತ್ತನೇ ರಂಗಸ್ಥಳ ತಯಾರಾಗ್ತದೆ ಅಂಚಾಯಿನಲ್ಲಿ ಮಾತಾ ಕಾರ್ಯಕ್ರಮ ಬರ್ತದೆ ಮಾತಾ ಭಾಗವಹಿಸಿದೆ ಬೈಯಡೆ ರಂಗಪೂಜೆ ಆದ ಅನ್ನ ಸಂತರ್ಪಣೆ ಮಧ್ಯಾಹ್ನ ಮಹಾಪೂಜೆ ಆದ ಭೋಜನ ಪ್ರಸಾದ ಇಂದಿನ ಬೇರೆ ಬೇರೆ ಕಾರ್ಯಕ್ರಮ ನಮ್ಮ ಕ್ಷೇತ್ರಗಳು ದೇವಿನ ಅನುಗ್ರಹದ ಅವನೊಂದು ಮಾತೆಯನ್ನು ಬರ್ತದೆ ಈ ಎಲ್ಲ ಕಾರ್ಯಕ್ರಮ ಭಾಗವಹಿಸುವ ಕ್ಷೇತ್ರದ ಪರವಾಗಿ ಧನ್ಯವಾದಗಳು ಈ ದಿನದ ಕಿವಿಕೊಂಡ ನಿಖಿಲೆಗಳ ಧನ್ಯವಾದ